ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಬದುಕು ದಂಕದ ಪರ್ದೆ ದೆರ್ಪುನಗ ವಿಧಿತ ಬಿರೆಲೆಡೆ ನಲಿಪು ಗೊಂಬೆಲು. ಕುರ್ತ ಸಂಬಂಧುಡು ಸಾರ ಜನಕುಲು ಒರುನು ಪಗಪುವೆರು. ಯಾನು ಎನ್ನಂಪಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ. ಒಂದು ನಾಟಕ, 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 ಒಂದು ನಾಟಕ. ನಮ್ಮ ಟಿವಿದ ಮೋಕೆದ ಪ್ರೇಕ್ಷಕರಿಗೆ ನಿಕಲ ಮೋಕೆದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ನಮಸ್ಕಾರ, ನಮಸ್ಕಾರ. ಬಂದುಲೆ ಒಂಜಿ ಪೊರ್ತುಡು ಒಂಜಿ ನಾಟಕ ಕಲಾವಿದೆ ಎರೆಗು ಗೊತ್ತಿತ್ತನಂದು ಪಂಡ ಆಯ ನಾಟಕ ಓಲು ಮಲ್ಪತ್ತುಲೆ ಆ ಊರುಗು ಹೆಚ್ಚ ಪಂಡ ಆ ನಾಟಕನು ತೂಯರ ಬರ್ಪಿನಂಚಿನ ಒಂಜಿ ಆಮೇತಿ ಮೇತ ಊರುದಾಕ್ಲೆಗೆ ಗೊತ್ತಿತ್ತು. ಅಣ್ಣ ಇನಿ ಪರಿಸ್ಥಿತಿಯ ಅಂಚಾತ್ ಇನಿ ಅಂತರ್ಜಾಲ ಸೋಷಿಯಲ್ ಮೀಡಿಯಾ ಪಣದು ಜಗತ್ತುಡು ನಡಪುನಂಚಿನ ಒವ್ವೇ ವಿಷಯ ಮಾತೆರೆಗಳ ತೆರುವಿನಂಚಿನ ಅವಕಾಶ. ಇಂಚಿನಂಜಿ ಅವಕಾಶ ತುಳುನಾಡು ಪುನಂಚಿನ ಪ್ರತಿಭಾನ್ವಿತ ಕಲಾವಿದರೇನು ವಿಶ್ವಗೂ ಪರಿಚಯ ಮಲ್ಪರೆ ಸಾಧ್ಯ ಉಂಡು ಪನ್ಪಿನಂಚಿನ ಸಾಧ್ಯತೆಯನ್ನು ಅರ್ಥ ಮಲ್ತೋನಂಚಿನ ಟಿವಿ ಮಾಧ್ಯಮ ಓ ಪಂಡ ಅವು ನಮ್ಮ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ಆದು ಪುನಂಚಿನ ನಮ್ಮ ಟಿವಿ. ನಿಕ್ಲಿಗೆ ಮಾತು ಗೊತ್ತಿದ್ದಲಕನೆ ಬೆದವೇತ ಪ್ರಯತ್ನದ ಮೂಲಕ ತುಳುನಾಡದ ಹೊಸ ಹೊಸ ಕಲಾವಿದರೇನು ಆಕನ ಪ್ರತಿಭೆಲೇನು ನಿಕಲ್ನ ಎದುರುಡು ಕಂತ ದೀತಿನಂಚಿನ ನಮ್ಮ ಟಿವಿ ಮಲ್ತಿನಂಚಿನ ಒಂಜಿ ಹೊಸ ಪ್ರಯತ್ನ ಒಂದು ನಿಕಲ್ನ ಎದುರುಡುಂಡು. ಒಂದುವೆ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಕ್ಕೆ ಬಲ ಕೊಡ್ತಿನಕ್ಲು Calci Bright tooth paste and tooth brushes ಅಂಚನೆ love mark beauty soap. ಬಂದುಲೆ ನಾಟಕ ಪನ್ಪಿನವು ಮನರಂಜನೆಗೆ ಮಾತ್ರ ಒಪ್ಪುನವತ್. ನಾಟಕ ಸಮಾಜಡು ಆಪಿನಂಚಿನ ಬೆತೆ ಬೇತೆ ವಿಷಯಲೇನು ಸೀದ ಪಂಡಂಡ ಎರೆಗ್ಲ ಅರ್ಥಾಪುಜಿ ಪನ್ಪಿನಂಚಿನ ಕಾರಣಗು ಅವೆನಂಜಿ ನಾಟಕೀಯ ರೂಪಡು ಜನಕ್ಲ ಎದುರುಡು ದಿನಗ ಅವು ಮನಸ್ಸಿಗೆ ನಾಟುನು ಪನ್ಪಿನಂಚಿನ ಶಕ್ತಿ ರಂಗಭೂಮಿದ ಶಕ್ತಿ. ಅಂಚಾದ ಬಹುಶಃ ನಾಟಕನು ಬರೆಪಿನಕ್ಲು, ನಾಟಕನು ನಿರ್ದೇಶನ ಮಲ್ಪನಕ್ಲು, ನಾಟಕನು ಅಭಿನಯ ಮಲ್ಪನಂಚಿನ ಕಲಾವಿದರ ಮಕ್ಕಳು ಮಾತಿರ್ಲ ಸಮಾಜದ ಕಣ್ಣಿ ತಿಲಕನೆ ಸಮಾಜೋಡಾಪಿನಂಚಿನ ಎಡ್ಡೆ ಹಾಳು ವಿಚಾರಲೇನು ನಮ್ಮ ಎದುರುಡು ಕಂತದ್ದು ಇದು ನಮ್ಮ ಐಕೆ ಎಂಚ ಸ್ಪಂದನೆ ಮಲ್ಪನಂಚಿನ ಪಾತೆರನ್ನು ಪಂಡು ಕೊರ್ಪಿನಂಚಿನ ಪ್ರಭಾವಶಾಲಿ ಮಾಧ್ಯಮ ನಾಟಕರಂಗ. ಈ ನಾಟಕರಂಗಡು ನಮ್ಮ ತುಳುನಾಡು ಸುಮಾರೊಂಜಿ ರಡ್ಡು ತಲೆಮಾರನ್ನು ಪನ್ನಲಿ ಆತ್ತು ವರ್ಷೊಡ್ದು ಒಂಜಿ 30-40 ವರ್ಷೊಡ್ದು ಸಮಾಜದ ಬೆದಬೇತೆ ವಿಚಾರಲೇನು ರಂಜನೀಯವಾದ ಮನಸ್ಸಿಗೆ ನಾಟುಲಕನೆ ನಮ್ಮ ಎದುರು ಕಂತದೀನಂಚಿನ ರಡ್ಡು ಜನ ರಂಗಭೂಮಿದ ಕ್ರಿಯಾಶೀಲರು ನಮ್ಮೊಟ್ಟಿಗುಳ್ಳೇರು. ಅಕಲು ಈ ಕಾರ್ಯಕ್ರಮದ ತೀರ್ಪುಗಾರರಾದ ಬೈದೇರು ಪಂಪಿನವೇ ನಮ್ಮ ಕಾರ್ಯಕ್ರಮದ ಭಾಗ್ಯ ಸೌಭಾಗ್ಯ ಪಂದು ಪನಿಯರನ ಬೈಕೊಂದುಲೆ ಅಂಚಿನ ವಿಶೇಷವಾಯಿನಂಚಿನ ಒಂಜಿ ದೃಷ್ಟಿ ಪುನಕಲು ಸಮಾಜನು ತೂವೊಂದು ಪುನಕಲು ನಾಟಕದ ಮೂಲಕ ನಮಕ್ ರಂಜನೆ ಕೊರನಂಚಿನ ರಡ್ಡು ಜನ ಮಾನಾದಿಗೆದ ತೀರ್ಪುಗಾರರು ಅಕ್ಲೇನ ಎದುಕೊರೊಂದುಲೆ ನಿಕಲ ಪರವಾದ ಎನ್ನಟಿಗೆಲೇರು ಶ್ರೀ ಕಲಾ ಸಂಗಮದ ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ತೆಲಿಕೆದಬಲ್ಲಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೆರೆಗ್ಲ ಈ ಕಾರ್ಯಕ್ರಮಗೂ ಗೌರವದ ಸ್ವಾಗತ ಸುಸ್ವಾಗತ. ಬಂದುಲೆ ನಮ್ಮ ಸುತ್ತಮುತ್ತ ನಮಕ್ ಕೆಲವೊಂಜಿ ಅಂಗವಾನೆದಕಲು ಪಂಡ ವಿಶೇಷ ಸಾಮರ್ಥ್ಯದ ಜನಕ್ಲು ತೋಜುದು ಬರ್ಪೇರು. ಇಂಚಿನ ವಿಶೇಷ ಸಾಮರ್ಥ್ಯದ ಜನಕ್ಲೇನು ಸಸಾರ ಮಲ್ಪನಕ್ಲು ಸುಮಾರು ಜನ ತೋಜುವೇರು. ಅಂಡ ನಮ್ಮ ಒಂಜಿ ಪಾತ್ರ ನೆನಪುದೀಕ ಈ ವಿಶೇಷ ಸಾಮರ್ಥ್ಯದ ಜನಕುಲ್ಲ ದೇವರ್ನ ಸೃಷ್ಟಿ, ದೇವರ್ನ ಸೃಷ್ಟಿ ಯಾಪಲ ಪೊಟ್ಟಾಯರ ಸಾಧ್ಯನೇ ಇಚ್ಚಿ. ಕೆಲವರಿಗೆ ಕೆಬಿಕೇನಂದ ಪೋವು, ಕೆಲವರಿಗೆ ಬಾಯಿ ಬರಂದೆ ಒಪ್ಪು, ಕೆಲವರನ್ನ ಕೈಕಾರು ಸಮ ಉಪ್ಪಂದೆ ಪೋವು, ಕೆಲವರಿಗೆ ಒಂತೆ ಬುದ್ಧಿಶಕ್ತಿ ಕಮ್ಮಿ. ಆಂಡ ಮೊಕ್ಲೆಗ್ಲ ವಿಶೇಷವಾಯಿನಂಚಿನ ಪ್ರತಿಭೆಲು ಖಂಡಿತವಾದ್ಲ ಉಪ್ಪುಂಡು. ಇಂಚಿನ ವಿಶೇಷ ಸಾಮರ್ಥ್ಯ ಐಟ್ಲ ಒಂಜಿ ಸಂಗೀತದ ವಿಶೇಷ ಸಾಮರ್ಥ್ಯ ಉಪ್ಪುನಕ್ಲು ಕೂಟ ಕಟೋನಗ ದಾದಾವು ಪನ್ಪಿನಂಚಿನ ಕಥಾಹಂದರ ಇತ್ತೆ ನಿಕನ ಎದುರುಡು ಬತ್ತದ ಪ್ರದರ್ಶನ ಮಲ್ಪುನ ಇನ್ನಂಚಿನ ಕಲಾತಂಡದ ಪ್ರದರ್ಶನಡುಂಡು. ಬಲೆ ಎದುಕೊನಗ ನಮ್ಮ ಮಾತ ಸಾಕ್ಷಿ ಕಲಾವಿದರು ಬೆಳಪುದಕ್ಲೇನು ಅಂದು ಅಂದೊಂದು ಮಾತ ವಿಷಯ ಎಲ್ಲ ಪಂದೆ ಸರಿ. ಆ ಅಂಚನೆ ಟೇಬಲ್ ಒಂಜಿ ಫೈಲ್ ಉಂಡು, ಅವೇನು ಆಯ್ನತ್ ಬೇಗ ಅಪ್ಲೋಡ್ ಮಾಡ್ಲ. ಸರಿ ಓಕೆ. ಬೊಕ್ಕ ಡ್ರೈವರ್ಗೆ ಒಂಜಿ ಫೋನ್ ಮಲ್ತು ಬನ್ನ. ಚೈತ್ರನ ಫ್ರೆಂಡ್ಸ್ ನಗಲು ಕಾಣೆ ಅರ್ಲಿ ಮಾರ್ನಿಂಗ್ ಬರೋದಿಲ್ಲ ಅಂಚೆ ಏರ್ಪೋರ್ಟ್ ಪೋದು ಸೀದಾ ರೆಸಾರ್ಟ್ ಸಂಪೋಲ. ಓಕೆ ಓಕೆ ಸರಿ ಸರಿ ಸರಿ. ದಾನೆ ಬಾರಿ ಬಿಸಿಟ್ ಇತ್ತಲ್ಲ ಕುಲ್ಲರ್. ಅಂಚತ್ ಮರೈತಿ ಒಂಚೂರು ಆಫೀಸು ಫೋನ್ ಮಲ್ಪರೈತಾನೆ. ಅತ್ತಿ ಇನ್ನೊಂಜಿ ಮಗಲ್ನ ಮೆಹಂದಿದ ಪ್ರೋಗ್ರಾಮ್ ದಿದ್ದು ಇನ್ನಿಲ್ಲ ಆಫೀಸ್ ವಿಷಯ ಬೋಡಾ. ಅಂಚತ್ ಆಫೀಸ್ ಪನಿಬಕ್ಕ ಮಸ್ತ್ ಕೆಲಸ ಪುಂಡು ಯಾನ್ಲ ರಜೆ ಟುಲ್ಲೆ ಅಂಚ ಪಿ ಎ ಒಂಜಿ ಫೋನ್ ಮಲ್ಪ. ಸರಿ ಸರಿ. ಆ ಪಣಿಲಕ್ಕ ಪ್ರಕಾಶ ದೂರ ಬತ್ತೆ. ಆಯ್ಕಿರನ ಕಾಲ್ ಬತ್ತನ ಪಂದು ಅರ್ಜೆಂಟ್ ಅರ್ಜೆಂಟ್ ಪಾಡ್ತಿರಂದು ಎಕಡೆ ಪೋತೆ. ಆಯಾಗ ಒಂಚೂರು ಅಂಡ ಜವಾಬ್ದಾರಿ ಉಂಡ ಪನ್ನು. ಏರ್ ಪನ್ನಿ ಜವಾಬ್ದಾರಿ ಇಜ್ಜಿ ಪಂದು ಇರಿಕಿಂಚಿರ್ನ ಮಗಲ್ನ ಮದ್ಮೆದ ವಿಷಯ ಜವಾಬ್ದಾರಿ ಉಂಡ ಅಂಚನ ಆಗ್ಲ ಜವಾಬ್ದಾರಿ ಉಂಡು ಏತ್ ಪಂಡಲ ಆಗ್ಲ ಮರ್ಮಲತೆ. ಈ ಅಪ್ಪ ನಿನ್ನ ಮೆಗ್ಯಾನ್ ಬುಡು ಕೊರ್ಪ ಪನ್ನು. ದಾದೆ? ಆ ದಾಲೇಜಿ ಈ ಬತ್ತಿಂದದ ಪನ್ನು. ಹಾ ದು ಫಂಕ್ಷನ್ ಇರೆ ಡ್ರೆಸ್ ಅಂತಿ. ಸರಿ. ಸರಿ ಅತ್ತೆ. ಬ್ಯಾತೆ ಒಲ್ಲು ಒಲ್ದಿ ವರ್ಚಿ ನಾನು ಹಿಂಗೆ not ನಾಕ ಮಲ್ಕೊಡ್ತೀನಿ. ಸರಿ. ಸರಿ. ನನ ಮಾತ್ರ ನಿಕಲೆ ಗಡಿ ಗಡಿ ಅನ್ ಫೋನ್ ಮಲ್ಪುಜಿ ಗೊತ್ತಂಡದ. ಇನಿ ಮಿನಿ ಬೈಯಾಡ್ ನಿಕುಲ್ ಮಾತೆರ್ಲ ಬರಂದೆ ಮಿನಿ ಕುಲ್ಲೋಡು ಬೊಕ್ಕ ನಿಕಲ್ಗೆ ಅನ್ ಮೋನೆ ತೋಜವರೆಜ್ಜಿ. ಪ್ರಕಾಶ. ಒಂಜಿ ನಿಮಿಷ ಯಾನ್ ನಿಕ್ಕೆತ್ತೆ ಮಲ್ಪ. ನಿನ್ನೆ ಎದ ತುಂಡಲ್ mobile switch off not reachable. ಆ ಸ್ಟುಡಿಯೋದಾಗ ಎಂಕ್ ಫೋನ್ ಮಲ್ತೊಂದುಲ್ಲೇರಿ ಈ ದೂರ ಬತ್ತೀನಿ ಮನೆ. ಯಾನ್ ವಾಲು ಪೋದು ಬತ್ತೀನಿ ಬಾವಿರೆ. ಹಾ ಸರಿ. ಡೆಕೋರೇಷನ್ ದಗಲಿ ಬೊಕ್ಕ ಅಟಿಲ್ ದಗಲಿ ಏತ್ ಪೊರ್ತು ಬರ್ಪೇರು? ಡೆಕೋರೇಷನ್ ದಕಲು ಆಲ್ರೆಡಿ ನೀ ಬೈಯಡೆ ಬತ್ತದ ಪೂರ ಸೆಟ್ ಮಲ್ತ್ ಪೋಪೇರು. ಬೊಕ್ಕ ಅಟಿಲ್ ದಕಲು ಇರ್ನ ರೆಸಾರ್ಟ್ ಅಂತ ಉಂತಾದೆ. ಸರಿ. ಆಂಡ ಒಂಜಿ ವಿಷಯ ಬಾವಿರೆ. ದಾದಾ? ಆ ಆರ್ಕೆಸ್ಟ್ರಾ ದಕಲು ಒಂಚೂರು ಜಾಸ್ತಿ ಕೇನೊಂದುಲ್ಲೇರು. ಎಚ್ಚ ಏತು ಬೋಟಲ ಕೇನಡು ಅಗಲ್ ಕೇನಡು ಡಬ್ಬಲ್ ಡಬ್ಬಲ್ ಅಂತ ಹಾಕುವೆ ಆತೆ ಅತ್ತು ಬೈದಿನಗಲ್ನ ಗೆಸ್ಟ್ನೇ ಎದುರುಡು ಯಾನು ಮಲ್ಲ ಸ್ಟೇಟಸ್ ಉಡುಲ್ಲ ಬೊಕ್ಕ ಎನ್ನ ಮಗಲನ ಮದ್ಮೆ ಗ್ರ್ಯಾಂಡ್ ಆವೋಡು ಇನಿ ಮುಟ್ಟ ಏರ್ಲ ಮಲ್ತಿಪರಲ್ಲಿ ನನ್ನ ಮಿತ್ತು ಮಲ್ಪರೆಗಳ ಬಲಿ. ಯಾನ್ ಅವೇನ್ ಅಕಲ್ಡ ಆಲ್ರೆಡಿ ಪಂದಾತನ್ ನಾ ಕಾಸ್ತ ಮಟ್ಟ ಮಂಡಿ ವೆಚ್ಚ ಮಲ್ಪುರ್ಚಿ ಬಾವೇರು ಕಾಸ್ತ ಏತಣ್ಣಲ ಕೊರ್ಪೇರ್ ನಿಕುಲ್ ಪಿದಾಡ್ಲೇನ್. ಸರಿ. ಅಕುಲ್ ಪಿದಾಡ್ದ ಆತನ್. ಎಡ್ಡೆ ಬೇಲೆ ಮಲ್ತ ಆ ಯಾನ್ ಕಾಣೆ ನಿಂದ ಕವರ್ ಕೊಡ್ತೇವಲ್ಲುಂಡು. ಉಲಾಯ್ ಕಬಡ್ಡಿ ದೀತತೆ. ಸರಿ ಸರಿ. ಇಂದ ಮಾರ್ಯ ನನ್ನ ಆರ್ ಪಲ್ಲಕ್ಕನೆ ಮಲ್ಪು ಬೇಜ ಉದಬರ್ತಾರೆ ಮಲ್ಪುರ್ಚಿ ನಿಕ್ಕ ನೆರ್ಪಿನ ಅತ್ತದೆ ಎಂಕಲ್ ಬತ್ತ ನೆರ್ಪೀರ್. ನಾ ಅರೆಗಂತು ಎನ್ನ ಮಿತ್ತು ಚೂರ್ಲ ನಂಬಿಕೆ ಅಜ್ಜಿ ಆಂಡ ನಿಕ್ಕಲ ಎನ್ನ ಮಿತ್ತು ನಂಬಿಕೆ ಅಜ್ಜ. ಸರಿ ಸರಿ. ಹಾ ಒಂದು ನಂತರದ ಮಾಮಿ ಬರ್ಪೆ ಬಂತೀರು ಅರೆಗೊಂಜಿ ಗಾಡಿ ಕಡಪರು ಮಾರ್ಯ ಓಕೆ ಇಲ್ಲಲ್ಲಿ ಮೂಜಿ ಮೂಜಿ ಗಾಡಿ ದೀ ಒಂದು ಒಂಜಿ ಗಾಡಿಲ ಕಡಪ್ರಿಜಿ ಊರಿಡಿ ಬರೊಂದು ಬರ್ಪೇರು. ಅತ್ತ ಅಕ್ಕಲೆಗ್ಲ ಇನಿಲ ಅಕ್ಕಲೆಗ್ ಇನಿಲ ನಮ್ಮನೆ ಗಾಡಿ ಕಡಪುಡೋಡ ಆ ಅತ್ತ ಅಕ್ಕಲೆಗ್ ಒಂಜಿ ಅಲ್ತಿರ್ದ ಒಂಜಿ ಗಾಡಿ ಮಲ್ತೊಂಬರ್ರೆ ಅಪ್ಪಜ ನಮಕೀತು ಬೇಲೆಪ್ಪನಗ. ಒಂಜಿ ಗಾಡಿ ಕಡಪುರು ಯಾವ. ಸರಿ ಇತ್ತೀನ ಅರೆ ಗಾಡಿ ಕಡಪುಡೋಡತ ಕಡಪುಡುಗ. ಓ ರಾಮ ದೇವರೇ ನಿಕ್ಕೊಂಜಿ ಏತು ಕಾಲ್ ಬರ್ಪುಂಡು. ಹಲೋ ದಾದಾ. ಪ್ರಕಾಶ ದಾದಾಂಡು ಏರ್ನ ಕಾಲ್? ಅವು ಆರ್ಕೆಸ್ಟ್ರಾ ದಕ್ಕಲ್ನ ಗಾಡಿ ಆಕ್ಸಿಡೆಂಟ್ ಆನಕ. ರಾಮ ರಾಮ ದಾದ ಅಪಶಕುನ ಆರು ಪನ್ಪಿನೆಕ್ಲ ಮೂಲ ಆಪಿನೆಕ್ಲ ಸಮ ಆಂಡು. ನಾ ಈ ಒಂಚೂರು ಮನಿಪ ನಂತುವನ. ಆ ಉಪ್ಪಡಿತ ದಾದ ಮಲ್ಪುನು. ಯಾ ನೀನಂಡಲ ಮಲ್ಪೇತ ಈ ದಾಗ ಮಂಡೆ ತಿನ್ನೊಂದುಲ್ಲ ಪನಿಗೆ. ದಾದಂಡಲ ಮಲ್ಪು ಮಾರ್ಯ. ಇನ್ನೊಂಜಿ ಕಿರಿಕಿರಿ ಮಾರೇದಿ. ಹಲೋ ಆ ರಾಜಣ್ಣ ಯಾನ್ ಪ್ರಕಾಶ್ ಪಾತಿರ್ನು ಎಂಗಲ ಆರ್ಕೆಸ್ಟ್ರಾದ ಗಾಡಿ ದಕ್ಕಲು ಪನ್ನ ಆಕ್ಸಿಡೆಂಟ್ ಆಂಡ್ ಎಂಕೊಂಜಿ ಪ್ಲೀಸ್ ಎಂಕೊಂಜಿ ಇರು ಆರ್ಕೆಸ್ಟ್ರಾ ದಗಲಿ ನೆಂಚನ್ನಲ್ಲ ಮಲ್ತು ಕಡಪುಡೋಡು ದಾದೆ ಈರ್ ಪ್ರೋಗ್ರಾಮ್ ಡುಲ್ಲರ ಮಲ್ಲೆ ಜೀರ್ ಎಂಕ್ ಎರೆನಂಡಲ ಕಡಪುಡ್ಲೆ ಪ್ಲೀಸ್. ಹಾಂ ಸರಿ ಸರಿ ಈರ್ ಗಾಡಿ ಮಲ್ತು ಕಡಪುಡ್ಲೆ ಪಲ್ನೆ ಸರಿ ಸರಿ ಜ್ಞಾನೇಶ್ವರನ ಇಲ್ಲಾಗಂದು ಪಲ್ನೆ ಓಕೆ ಓಕೆ ಆ ವಾವ್. ದಲ ಐಕೆ ಬನ್ಪಿನಿ ಮಂಡೆ ವೆಚ್ಚ ಮಲ್ಪುಡ್ಚಿಂದು ಆಂಡ ತಿತ್ತ ತಿಕ್ಕಿರತ. ಆತಿತ್ತನೆ ಅವು. ಬಕ್ಕ. ಯಾನ್ ಪೋ ದೇವರಿಗೆ ದೀಪ ದೀಪ. ಅಂದಾಕ ಅಂದ ಈ ಬ್ಯಾಗ್ ನೊಂಜಿ ಜಾಗ್ರತೆ ಇರ್ತಿತ್ತಿಲ್ಲ. ಸರಿ ಯಾವ ಮಾರ್ಯ. ಹಾ ಹಬ್ಬ ದೇವರೇ ಆ ಬಾವೇರ್ನ ಬಾಯಿಡ್ ಒಂಜಿ ನೆರ್ಪಟಗೆ ಎನ್ನ ತತ್ತಿನದ ಆತಿಯೋ. ಅಣ್ಣ ನೆಟೆ ಜ್ಞಾನೇಶ್ವರನ ಇಲ್ಲು ಅಲ್ಪ. ಜ್ಞಾನೇಶ್ವರನ ಇಲ್ಲು ಉಂದೆ ಪಲ್ಲೆಕ್ಕ ನಿಕುಲೇರೆ. ಮೂಲಿನಿ ಮದಿರಿಂಗಿದ ಕಾರ್ಯಕ್ರಮ ಉಂಡುಗತೆ. ಅಂದು ಐಕೆಂಕುಲು ಪದ ಪಂಡ್ರೆ ರಾಜನ್ನೇ ಕಡುಪುಡಿಯರು. ಇತ್ತ ರಾಜನ್ನೇ ಕಡಪುಡ್ದಿನ್ ನಿಕಲೇನಾ? ಪ್ರಕಾಶ. ಆ? ಆಂಡು ಮಲ್ಲ ಏನ ಒಂಜಿ ಮದ್ಮೆದ ಪ್ರೋಗ್ರಾಮ್ ಆನ ಈ ನಟ್ಟು ನಗಲ್ ಪೂರ ಬತ್ತು ದೂಸುದಾಂಡು ಅತ್ತು ಸೆಕ್ಯೂರಿಟಿ ತಗಲಿಕ್ಕೆ ಆತ್ಲ ಗೊತ್ತಾಪ ಈ ದಾದ ಅಗಲ ಜಕ್ಕೆ ಬತ್ತಿರು ಮನು. ಬಾವೇರೆ ಅವ್ ನಟ್ಟು ನಕಲು ಹತ್ತು. ನಟ್ಟು ನಗಲ ಹತ್ರ ನೀನ್ ಸಂತ ನಗಲ ಮರ. ಬಾವೇರೆ ನಮ್ಮ ಆರ್ಕೆಸ್ಟ್ರಾ ದಕಲು ಬನ್ನಾಗ ಗಾಡಿ ಆಕ್ಸಿಡೆಂಟ್ ಆತಂಡು ಅಂತ ರಾಜನ್ನೇ ಮೊಕಲೆಂ ಕಡಪುಡ್ನಿ. ಇತ್ತ ಎನ್ನ ಮಗಲಿನ ಮಾದರಿಂಗಿಡು ಮೊಗಲ್ ಪದ್ಯ ಬನ್ಪಿನ ಈ ಜ್ಞಾನೇಶ್ನ ಸ್ಟೇಟಸ್ ದಾದ ಅಗಲ್ ಪಾಡ್ದಿನ ತುತ್ತ ಇದ ದಾದ ನ ಬತ್ತಿನಗಲ ಗೆಸ್ಟ್ನ ಎದುರುಡು ಎನ್ನ ಮರ್ಯಾದೆಗೆ ಪೊರ್ರೆ ಎಂಕ್ ತಯಾರಿಜಿ ಎಂಕ್ ಇಷ್ಟಲಿಜ್ಜವು. ಅಣ್ಣರೇ ಎಂಕುಲು ಈತ್ನೆಟ ಪದ ಪಂತಿನಲ್ಪ ಏರ್ನಲ ಮರ್ಯಾದೆ ದೇಯ್ದು ಜಾ. ತುಯ್ಯನ ಪ್ರಕಾಶ ನಟ್ಟು ನಗಲಾಂಡಲ ಮಂಡೆಡ್ ಆಡಾರ್ ದಿನ ಆ ಕುರ್ತೆಲ್ ನಾಲಡಿ ಯಾನ್ ಕೆ ನಕ್ಕಾಂಡ್ ನ ಪ್ರಕಾಶ. ನಿಕ್ಕೆ ಒಂಜಿ ಪಾತ್ರ ಪನ್ನೊಂದಿಲ್ಲ ಬತ್ತಿನಗಲ ಗೆಸ್ಟ್ನ ಎದುರುಡಿ ಎನ್ನ ಮರ್ಯಾದೆ ಪೋಣುಂದಾಂಡ ಎಲ್ಲೆಡ್ ಬಕ್ಕ ಈ ಲಡ್ನಿಕ್ ಜಾಗಜ್ಜಿ ಆತೆ ಅತ್ತು ಎಂಕಲ ನಿಕ್ಲ ವಾ ಸಂಬಂಧ ಲಜ್ಜಿ ಬಾವರೆ ಅಣ್ಣ ಆ ಎಂಕುಲ್ ಪದ ಬಂದು ನಿಕಲ ಸಂಬಂಧ ಕಡಿನ ಬಂದಾಂಡ ಎಂಕುಲ್ ನನ್ನ ಬರ್ಪಣ್ಣ ನೆ ಆರು ದಾದನ ಪಂಡೆರಂದೆ ನಿಕುಲ್ they ಬೇಜಾರು ಮಲ್ತೊಂದುಲ್ಲಾರು ನೆ ಸುರುಕೆರ್ ಪ್ರೋಗ್ರಾಮ್ ಪೊರ್ತಾತನ್ ಬಲೆ ಕುಲ್ಲೆ ನಿಕುಲ್ ಬಲೆ ಬೇಗ ತುಕೆ. ಹರೀಶ? ಅಣ್ಣ ಸಂತೋಷ ಬಲೆ ಬಲೆ ಬತ್ತೆ ನಾನು ಆಗೋ ಹಾ ಬತ್ತೆ ಬತ್ತೆ ಬಲ್ಲಯ್ಯ ದಿಲಿ ದಿಲಿ ನಾಗೋ ಅಣ್ಣ ಹಾ ಹಾ ಒಂಜಿ ಚೇರ್ ಕೊರ್ಲೆ ಅಣ್ಣ ಹಾ ಸರಿ ಸರಿ ಬಲೆ ಅಣ್ಣ ಬಲೆ ಅಣ್ಣ ಈ ಸಂತೋಷ್. ರೇಂಜ್ ಬಲೆ ಬಲೆ ಅಣ್ಣ ಅಣ್ಣ ಒಂಚೂರು ಎಂಗಲಿ ನೀರ್ ತೊಂಜಿ ವ್ಯವಸ್ಥೆ ಮಲ್ಪಲೇದಲ್ಲ ಹಾ ಸರಿ ಸರಿ ಅವ ಮಲ್ಪ ಪರ್ಪಿನ ನೀರ್ದ ಅಣ್ಣರೇ ಅವ ಅವ ಹಾ ಒಂದೊಂಜಿ ಕೇಬಲ್ ತಿಕ್ಕಾಲೆನ್ನ ಹಾ ಸರಿ ಸರಿ ಅವ ಅವ. ಹಾ ಬಿಡ್ಲೆ ಒಂದು ಮೈಕ ದಕ್ಕಲ್ನ ಕ್ವಾಡ್ ಉಂಡು ಮೂಲೊಂಜುಂಡು ಒಂದೇ ಹಾ ಹಾ ಸರಿ ಅಣ್ಣ ಹಾ ಚೇರ್ ಹಾ ಅಂದೆ ಅಂದೆ ಮೂಲುಂಡು ಕುಲ್ಲಿ ಅಂದೆ ಉಂದಿ ನಾಲ್ಪುಂಡಣ್ಣ ಸಂತೋ ಹಾ ಹಾ ಮೈಕದಾರೆ ಹಾ ತೀರ್ಥ ಬರ್ಲಿ. ಎನ್ನೊಂಜಿ ಸೌಂಡ್ ಚೆಕ್ ಮಲ್ಪಲೆ ಹಾ ಹಾ ಯಾವ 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 ಅಂದ ಅಂದ ತಿಕ್ಕಾಯ ಅಣ್ಣ ಹಾ ಚೂರು ಸೌಂಡ್ ಕೊರ್ಲೆ ಅಣ್ಣ ಒಂಜಿ ನಿಮಿಷ ಸಾರಿ ಇಂದೆ ಅಣ್ಣ, ಹರೀಶ ಬೇಗ ಶುರು ಮಲ್ಪಲೆ ಅಣ್ಣ ಒಯ್ಕ್ ನಿಕ್ಕೆ ಹಾ ಅಣ್ಣ ಬೇಗ ಬೇಗ ಚೂರು ಸೌಂಡ್ ಕೊರ್ಲೆ ಚೂರು ಜಾಸ್ತಿ ಕೊರ್ಲೆ ಹಾ ಹಾ ಯಾ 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 ಬೇಗ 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 ಸುರು ಮಲ್ಪಗನ ಹರೀಶ ನಾಗೋ ಏನ ರೆಡಿ ಉಂಡು ಸಂತೋ ಹಾ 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 ready hello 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 ಆವು ಸುರು ಮಲ್ಪಗನ ಒಲವಿನ ಉಡುಗೊರೆ ಕೊಡಲೇನು, ರಘುತದಿ ಬರೆದೇನು ಇದ ನಾನು. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಹೃದಯವೇ ಇದಾಮಿಡಿದಿದೆ, ಬಯಕೆ 300 ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೆನು ಇದ ನಾನು. ಪ್ರೇಮ ದೈವದ ಗುಡಿಯಂತೆ, ಪ್ರೇಮ ಜೀವನ ಸುದೆಯಂತೆ, ಅಂತ್ಯ ಕಾಣದು ಅನುರಾಗ ಎಂದು ನುಡಿವುದು ಹೊಸರಾಗ. ಒಲವು ಸಿಹಿ ನೆನಪು ಸಿಹಿ, ಹೃದಯಗಳ ಮಿಲನ ಸಿಹಿ, ಪ್ರೇಮವೇ ಕವನ ಬರೆಯದಿರು. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೇನು ಇದ ನಾನು. ಹೃದಯವೇ ಇದಾಮಿಡಿದಿದೆ, ಬಯಕೆ 300 ನಿನ್ನಲ್ಲಿ ನುಡಿದೆ. ಒಲವಿನ ಉಡುಗೊರೆ ಕೊಡಲೇನು, ರಕುತದಿ ಬರೆದೇನು ಇದ ನಾನು. ಆ ಆ ಹರೀಶ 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 ದಾದಾಂಡ ಹರೀಶ ದಾದಾಂಡಿ ಹರೀಶ ದಾದಾಜಿಯ ದಾಯಿಗೆ ಉಲ್ತೊಂದುಲ್ಲ ದಾದಾಜಿ ನಿಮ್ಮಲ್ಲ ವೇದಿಕೆ ತಿಗಣತ ನಂಕ ಅಂಚ ಖುಷಿಟ್ ಚೂರು ದುಃಖ ಬತ್ತಂಡಿ ಅತ್ತಿ. ದಾದಾಜಿ ಅಂದ ಹರೀಶ ನಮ್ಮ ಕಾರ್ಯಕ್ರಮ ಎಂಚಾದು ಪುಯ್ಯ ನಂಗೆ ಎಡ್ಡೆ ಅಂಡಿಯ ಆಂಡ ಇಲ್ಲದ ಕಲೆಗೆ ಸಮಾಧಾನ ಅಂಡ ಯಾವ್ಯ ಸರಿ ಪಾಂಡ ಸಂತು ಅಗಳ ಯಾನ್ ಕೇನ್ವೆ ನಿಖಿಲ್ ದುಂಪೋಲಿ ಸುರುಟು ಒಣಸ್ ಮಂತ್ ಬಲಿ ಆವ ಹರೀಶ ಎಲ್ಲ ಸಂತು ಪೋಲಿ ಸಂತು ಬಲ ಬರ್ಪೆ ಅನ್ನತ್ತೆ ನಾಗೋ ಪೋಲೆ ನಿಖಿಲ್ ಬಲ ಬಲ ಆ ಚಂದ್ರ ಹಾ ಆ ಟೇಬಲ್ ಮಿತ್ತೊಂಜಿ ಕವರ್ ಉಂಟು ಪತ್ತೊಂಬಲ್ಲ. ಸರಿ ಸರಿ ಬತ್ತೆ ಬತ್ತೆ. ಅಣ್ಣ ಇರ್ನ ಸ್ವರಕ್ಕೇನಾಗ ಎಂಕ ಆ ಮಹಾನ್ ಗಾಯಕೆ ಎಸ್ ಪಿ ಬಾಲಸುಬ್ರಹ್ಮಣ್ಯ ಸ್ವರ ನೆನಪು ಬತ್ತಂಡು. ಆ ಬೈತಿನಕ್ಲಿ ಮಾತ ಪ್ರೋಗ್ರಾಮ್ ಇಷ್ಟ ಅಂಡಿಗೆ ಆ ಬುಕ್ಕ ಬೇರೆಗ್ಲ ಪ್ರೋಗ್ರಾಮ್ ಖುಷಿಯಾದ ನಿಕ್ಲಿಗೆ ಏತು ಕೊರಡು ಆಯ್ತು ಜಾಸ್ತಿ ಕಾಸು ಪಡೆದು ಕೊಡ್ತೀರಿ ಇಂದೆ ಕಾಸು ತೊಲ್ಲೆ. ಕಾಸು ಕಾಸು ಬೊಡ್ಚಮ್ಮ ಎಂಕು ಎಂಕುಲು ಕಾಸುಗಾತ್ರ ಪದ ಪನ್ಪಿನ ಅತ್ತಮ್ಮ. ದಾದನ ಶಾರದನ ಸೇವೆ ಮಲ್ಪನಿಟ್ಟು ಒಂಜಿ ನಮೂನಿದ ಖುಷಿ ತಿಕ್ಕೊಂಡು ಅಂಚ ಬಂಜಿಲ ತಿಂಜುಂಡು ಅಂಚ ಪದ ಪನ್ಪ ಎಂಕುಲು ಕಾಸುಗಾತ್ರ ಪದ ಪನ್ಪಿನ ಅತ್ತಮ್ಮ. ದಿ ಮಲ್ಲಿಜಿ ಈ ಕಾಸು ತೊಲ್ಲೆ. ಬೊಡ್ಚಣ್ಣರೇ ಬೊಡ್ಚಮ್ಮ ಕಾಸು ಬೊಡ್ಚಿ ಎಂಕು ಅಂಡ ಚಂದ್ರ ಕಾಸು ಕೊರು ಕೊರು ಆಗಲಿ. ಇನಿ ಮನಸ್ಸುಗೆ ಮಸ್ತ್ ಬೇನೆ ಅಣ್ಣು ಅಣ್ಣರೇ ಅಣ್ಣೀರು ಬಂಡೇರು ಹೆಂಕುಲು ನಟ್ಟು ನಗುಲ್ಗೆ ನಟ್ಟು ನಗುಲ್ಗೆ ಆ ಎಂಕುಲು ನಟ್ಟು ನಗುಲು ಆದುಪ್ಪ ಅಣ್ಣ ಎಂಕುಲು ಕಂಡು ನಗುಲು ಅತ್ತತೆ. ಓಲೋಲು ಜಾತ್ರೆದಲ್ಪ ಉತ್ಸವದಲ್ಪ ರಸ್ತೆ ಬರಿಟು ತುಳು ಕನ್ನಡದ ಐಸಿನದ ಪದಕ್ಲೇನು ಪಂದು ಜನಕ್ಕೆಲ್ಲ ಬೇನೆ ದುನ್ನನು ದೂರ ಮಲ್ತದು ಅಗುಲು ಕೊರಿನ ಕಾಸಿಗೆ ಎತ್ತನುವ ಎಂಕುಲು ನಟ್ಟುಜ ಸ್ವಾಮಿ ನಟ್ಟುಜ ಎಂಗಳ್ಡ ಆಸಿ ಬದುಕದಾಲಜ್ಜಿ ಎಂಗಲ ಅಂಗಿ ಕುಂಟುಡು ಕುರೆಯದು ಪರೆಯವು ಕಣ್ಣು ತೋಜನ್ನು ಪರೆಯವು ಬಡವಿರಾದುಪ್ಪ. ಅಂಡ ದೇವೇರು ಎಂಕಲ್ ಉಲೈ ಒಂಜಿ ಮಲ್ಲ ಸಂಪತ್ತು ಕೊಡ್ತೇರು ಅವು ಎಂಕ್ಲನ ಕಲೆ ಇತ್ತೆ ಪಲ್ಲೆ ಅಣ್ಣರೇ ಇರ್ನ ದೊಡ್ಡುಡು ಎಂಕಲ್ನ ಕಲೆನಿಗೆ ತೊಂದ್ರೆ ಆಪುಡಿ ಇಜ್ಜತೆ ಎಂಕಲ್ನ ಪ್ರತಿಭೆನು ತೆರಿಯೊಂದೆ ದುಮ್ಮುಬಿರೋ ತೂವಂದೆ ಎಂಕಲೆ ಒಂಜಾತ ನೇರಿಯಾರು ದಾದ ಮಲ್ತ ಎಂಕುಲು ದಾದ ತಪ್ಪು ಮಲ್ತ ಅಣ್ಣ ಒಂಜಿ ವಿಷಯ ಒಂದು ನೆನಪುತ್ತೀವಲ್ಲಿ ಒಂಜಿ ಕಲಾವಿದನ ಕಲೆಕ್ ಏಪಲ ಅವಮಾನ ಮಲ್ಪಡೆ ಕಲೆ ಪಂಡ ಶಾರದನ ವರಪ್ರಸಾದವು ಇನಿ ಹತ್ರ ಎಲ್ಲೆ ಒಂಜಿ ಮಲ್ಲ ವೇದಿಕೆ ತಿಕ್ಕೊಂಡು ಆ ಮಲ್ಲ ವೇದಿಕೊಂಡು ಎಂಕುಲು ತೆಲ್ತೊಂದು ನಲ್ತೊಂದು ಪದ ಪನೊಂದು ಖುಷಿ ಡುಪ್ಪ ಬಂದು ಎನ್ನದುತ್ತ ಆ ಮಲ್ಲ ವೇದಿಕೆ ಇನಿ ತಿಕ್ಕಡು ಬಂದು ಎನ್ನಿಯ ಅಣ್ಣ ಇಂಚಿನ ಮಲ್ಲ ವೇದಿಕೆಡು ಎಂಕ್ಲೆನಂಚಿನ ಕಲಾವಿದರಿಗೆ ಅವಮಾನ ಮಲ್ಪೇರ್ದು ಇನಿ ಗೊತ್ತಾಡು ಅಣ್ಣರೇ ನಿಗಲ ಮನಸ್ಸುಗದಲ್ಲ ಬೇನೆ ಮಾಂಡ ನಿಂಗೆ ಕ್ಷಮೆ ಕೊರ್ಲಿ ಏಕಲು ಪಿದಾಡುವ ಅಣ್ಣರೇ ಚಚೆ ಈ ದಾದ ಪಾತ್ರೊಂದುಲ್ಲಾರು ನಿಜವಾದ ಈ ಎಂಕ್ಲಿಗೆ ಕ್ಷಮಿಸೋಡು ಆರು ನಿಕ್ಲ ಕಲೆನ್ ತೆರಿಯಂದೆ ಬಾಯಿಗೆ ಬತ್ತಿಲಕ್ಕ ಪಾತೆರಿಯರು ಈ ರವಿಂದಲ ಮನಸ್ಸಿಗೆ ದೊತ್ತ ನೋಡ್ಚಿ ಇಚ್ಚಮ್ಮ ಏಕಲು ಪಿದಾಡುವ ಉಂತುಲೆ ಅಂದು ಯಾನ್ ಎನ್ನದಿತ್ತ ಕಾಸುಡು ದಾದ ಬೋಡಂಡಲ್ ಗೆತ್ತೊನಲ್ಲಿ ಬಂದು ಹಣ ಎಂಕ್ ಇನಿ ತೆರಿಂಡು ಒಂಜಿ ಕಿഞ്ഞ ಕಲೆನ್ ಗೆತ್ತೊಂಡ್ರೆಗ್ ಎಂಡಾಜಿ ಪಂಡು ಎಂಡ ಕಾಸಿತ್ತಿರ ದಾನಿ ಪ್ರಯೋಜನ ಎನ್ನ ಮಗಲಿಗ್ ಸಂಗೀತ ಮಂಡ ಮಸ್ತ್ ಇಷ್ಟ ಅಲ್ಲೇ ಕಲ್ಪೋಡು ಬಂದು ಏತೇತ್ ಮಲ್ಲ ವಿದ್ವಾಂಸರೆಗ್ಲ ಕಾಸು ದಕ್ಕಿಯ ಅಂಡ ಅಲ್ಲೇ ಶಾರದೆ ಒಲಿದು ಬತ್ತುಜಿ ಇನಿ ಎಂಕ್ ತೆರಿಂಡು ಕಲೆ ಕಿತ್ತಿನ ಬೆಲೆ ಏತು ಪಂದು ಅಣ್ಣರೇ ನಿಗಲ್ ಪಣೊಂದಿಲ್ಲ ಅರ್ಥ ಮಲ್ಲ ಮಲ್ಲ ವೇದಿಕೆ ತಿಕ್ಕೊಡು ಬಂದು ಯಾನ್ ಪಣೊಂದಿಲ್ಲ ಇನ್ನಿಟ್ಟಿಂಚಿ ಯಾನ್ ಐಕ್ ಚಾಲನೆ ಕೊರ್ಪೆ ಅಂದು ಯಾನ್ ಚಾಲನೆ ಕೊರ್ಪೆ ಅಂದೆ ಒಂದು ನಿಗಲ್ನ ಕಲೆಕ್ಕೆ ಯಾನ್ ಬೆಲೆ ಕಟ್ಟೊಂದಿಜ್ಜಿ ನಿಗಲ್ ಮಲ್ತಿನ ಸೇವೆಗು ಕಿഞ്ഞ ಕಾಣಿಕೆ ಗೆತ ನೋಡಣ್ಣ. ಬಂದುಲೆ ಕಲೆತ ವೇದಿಕೆ ಒಂದು ಇನಿ ಕಲೆತ ವೇದಿಕೆದ ಮಿತ್ತು ಕಲಾವಿದನ ಆ ಒಂಜಿ ಬೇನೇನು ತುಷ್ಪಾವನಂಚಿನ ಅದ್ಭುತವಾಯಿನಂಚಿನ ಸ್ಕ್ರಿಪ್ಟ್ನು ಕೊರಿಯರು ತೂವೊಂದಿತ್ತಿಲಕನೆ ಎಂಕ್ಲೆಗ್ ನಾಟಕಲ ತೂವಿಲಕನಾಂಡ್ ಅಂಚನೆ ಲೈವ್ ಆರ್ಕೆಸ್ಟ್ರಾಲ ತೂವಿಲಕನಾಂಡ್ ಬಾರಿ ವಿಶೇಷವಾಯಿನಂಚಿನ ಈ ಒಂಜಿ ಪ್ರದರ್ಶನ ಕೊರ್ನಂಚಿನ ಸಾಕ್ಷಿ ಕಲಾವಿದರು ಬೆಳಪು ಮಕ್ಳಿಗೆ ಮೋಕ್ಯದ ಅಭಿನಂದನೆಯನ್ನು ಸಂದಾಯ ಮಲ್ತಂದುಲೆ ಮತ್ತೆ ಮೋಕಲು ಮಲ್ತಿನಂಚನ ಈ ಪ್ರದರ್ಶನ ಎಂಚೆತ್ತನು ಪನ್ಪಿನೇನು ಪನ್ಪೇರು ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್. ಬೆಳಪುದ ಕಲಾವಿದರಿಗೆ ನಮಸ್ಕಾರ. ಎಂಕ್ಲೆಗ್ ರಡ್ ರಡ್ ಕಾರ್ಯಕ್ರಮ ತುವಿಲೆ ಕಾಣು ಒಂಜಿ ಮೇಟ್ ಬಾರಿ ಪೊರ್ಲುದ ಒಂಜಿ ಆರ್ಕೆಸ್ಟ್ರಾ ತುವಿಲೆ ಕಲಾಣು ಅರಿಶಣ್ಣೆ ಬಾರಿ ಶೋಕು ರಡ್ಡು ಪದಕುಲೇನು ಅವಲೆನ್ನ ಬಾರಿ ಫೇವ್ರೇಟ್ ಸಾಂಗ್ ಬಾರಿ ಲಾಯ್ಕ್ ಪಂಡರು ಬೊಕ ಕಾನ್ಸೆಪ್ಟ್ ಅಲ್ಲ ಒಂಜಿ ಕಲಾವಿದನು ಎಂಕಲ್ನ ರಂಗಭೂಮಿದ ಎನ್ನ ಅನುಭವಡು ಕೆಲವು ಸರ್ತಿ ಕೆಲವು ನಂಕ್ ನಮ್ಮ ನಾಟಕನು ಅವಡು ನಮ್ಮ ಆರ್ಕೆಸ್ಟ್ರಾನು ಏರು ನಂಕ್ ನಿರ್ಮಾಪಕರಾದ ಬರ್ಪೇರು ಅಕ್ಲೆ ಎಂಕ್ಲೆಗ್ ಒಂಜಿ ದೇವರಿತ್ತಿಲಕ ಒಂಜಿ ಅನ್ನದ ಬಟ್ಟಲು ಒಂದು ಪನ್ಪಾಕ್ಲೇನು ಅಕ್ಲೇನ್ ಆತ ಮೋಕೆ ಮಲ್ಪ ಆತ ಪೂಜೆ ಮಲ್ಪ ಆತ ಪ್ರೀತಿ ಮಲ್ಪ ಗಣೇಶ್ ಕೆಲವು ಕಡೆಟ್ ಐನು ಬಿರೆಲ್ಲ ಒಂಜೆಲ ಕೊಪ್ಪುಜಿ ಕೆಲವು ಸರ್ತಿ ಒಂಜೊಂಜಿ ವ್ಯಕ್ತಿತ್ವ ನಮ್ಮನ್ನು ಹೊರವರ ಬಾರಿ ಬೇಜಾರಾಪುಡು ಕಣ್ಣು ನೀರ್ಲ ಬೈದನು ಅವು ಎಂಕ್ ಹೊರ ಎನ್ನ ಜೀವನದ ಒಂಜಿ ಲೈನ್ ಇರ್ನ ಅಭಿನಯಡ್ ಎಂಕ್ ಅವು ಬಾರಿ ಶಾಶ್ವತವಾದ ತೋಜುನು ಓ ಮಾತೆರೆಗ್ಲ ಅದು ಪೋಡು ಇಂಚಿನೆ ಕೆಲವು ಕಡೆ ಎಂಕಲ್ನ ವ್ಯಾಲ್ಯೂ ಗೊತ್ತುಪ್ಪುಜಿ ಕಲಾವಿದನ ವ್ಯಾಲ್ಯೂ ಕೆಲವರಿಗೆ ಗೊತ್ತುಪ್ಪುಜಿ ಅಲ್ಲೆಪ್ಪೇಡೆ ಏರಿಯಾ ನೆತ್ತ ಮೈನ್ ಏರಿಯಾ ಅಲ್ಲೆಪ್ಪ್ಯ ಇಂಚಿನ ಒಂಜಿ ಕೆಲವು ಕಡೆಟ್ ನಡಪುನುಂಡು ಐನ್ ಎಂಕಲ್ ಸೀರಿಯಸ್ ಆದ ಗೆತ್ತು ಒಂಜಿ ದಯಪಂಡ ನಮ್ಮನ್ನು ಲೆತ್ತದು ನಂಕ್ ನುಪ್ಪು ಪಾಡ್ನಕ್ಲಾಕ್ಲು ಅಂಚಾದ ನಿರ್ಮಾಪಕರಿಗೆ ನಮ್ಮ ಯಪ್ಪಲ ನಮ್ಮ ತರತಗ್ಗವನ ನಮ್ಮ ಕಲಾವಿದರನ ಕರ್ತವ್ಯ ಅಂದೆನ್ನುವ ಅಂಚ ಯಪ್ಪಲ ಕಲೆಯವು ದೇವರು ಕೊಡ್ತಿನ ಒಂಜಿ ಅಮೂಲ್ಯವಾಯಿನ ಪ್ರಸಾದ ಮಾತೆರೆಗಳ ಕೊರ್ಪುಜೇರು ದೇವರು ಕೆಲವೆರೆ ಕೆಲವರಿಗೂ ಮಾತ್ರ ಕೊರ್ಪುನಿ ಐಟ್ ನಮ್ಮ ಕಲಾವಿದರು ನಮ್ಮ ಧನ್ಯ. ಯಾನ್ ಯಪ್ಪಲ ಪನ್ಪುನ ಒಂಜಿ ಕುಡೊಂಜಿ ಜನ್ಮ ಇತ್ತನಲ್ಲ ಏನನ್ನು ಕಲಾವಿದೆ ಅದೇ ಪುಟ್ಟಲೆ ದೇವರೇ ಅಂದು ಯಾನ್ ಪನ್ಪುನ ಅಂಚಿನವಲು ಐತ ವ್ಯಾಲ್ಯೂನು ತೆರಿಪಾವನ ಅಂಚಿನ ಒಂಜಿ ಅದ್ಭುತವಾಯಿನ ಒಂಜಿ ಅಭಿನಯನ ಮಲ್ತು ತೋಚ್ಪಾಯರು. ಮಾತೆರ್ನಲ್ಲ ಮಾತೆರ್ನಲ್ಲ ನೆಟ್ ಇತ್ತೆ ಮಲ್ತಿನ ಪೂರಾ ಕಲಾವಿದೆರ್ಲ ಅವು ಯಾನ್ ಆ ಕಣ್ಣು ತೋಜಂದಿನ ಒಂಜಿ ಗ್ರೂಪ್ ಒಂಜಿ ತಂಡನೆ ಉಂಡು. ಯಾನ್ ಅಕ್ಲೇನ್ ಮೀಟ್ ಆತೆ ಅಕ್ಲೇನ್ ಭೇಟಿ ಆತೆ ತುಳು ಪದೊರ್ದಿಂಚಿ ಪನ್ಪೇರು ಅಕ್ಲು ಮುಲ್ತಕ್ಲತ್ತು ಆಂಡಲ ತುಳು ಪದೊಕ್ಲು ಪನ್ಪೇರು. ಎಂಕ್ ಕೆಲವು ಸರ್ತಿ ಅವು ಎಂಕ್ ಕಣ್ಣು ನೀರು ಬೈದನು ಅಕ್ಲೇನ್ ತೂನಗ ಪಂಡ ಕಾಡ್ ತಿಕ್ಕುಜಿ ನಾಡ್ದು ಬಾರ್ಸವನು ಪಾಪ ಸನ್ಮಾನಗಲ ಅಂಚಿ ಆನಗಲ ಅಂಚಿನಿ ದಾದ ಕೊರ್ತಿರಂದ ಅಕ್ಲೆ ಗೊತ್ತುಪ್ಪುಜಿ ಪಾಪ ಕಣ್ಣಡು ಪರಾಡ್ದು ಐನು ಮುಟ್ಟು ತೂಪಿನಿ ನೇನು ತೂನಗೊಂಡತೆ ಕಲಾವಿದರು ದೇವೇರು ಅಕ್ಲೆಗ್ ಕಲೆ ಪನ್ಪಿನ ಐಶ್ವರ್ಯ ಕೊರ್ದುಪ್ಪೇರು ಬಟ್ ಐನು ತೂಪಿನ ಅಂಚಿನ ಒಂಜಿ ವ್ಯವಸ್ಥೆಯನ್ನು ಕೊಡ್ದು ಪೂಜಾರ ಅವು ಎನ್ನ ಕಣ್ಣೆದುರುಗು ಬತ್ತನು. ನಿಕಲ್ನ ತಂಡೋಗು ಅಭಿನಂದನೆ. ಐತೊಟ್ಟುಗು ಪೂರೆರ್ಲ ಅಕ್ಲನ ಅಕ್ಲನ ಏತ್ ಜವಾಬ್ದಾರಿ ಉಂಡು ಐನು ಬಾರಿ ಪೊರ್ಲು ಮಲ್ದಾರು. ಬೊಕ ಕಲಾವಿದರಿಗೆ ಒಂಜಿ ಗೌರವ ಕೊರ್ಲೆ ಪಂದು ಮಾತೆರೆಗ್ಲ ಒಂಜಿ ತೆರಿಪಾವನೊಂಚಿನ ಒಂಜಿ ಕಾರ್ಯಕ್ರಮವನ್ನು ಮಲ್ದಾರು. ಐತೊಟ್ಟುಗು ಹರೀಶಣ್ಣನ ವಾಯ್ಸ್ ಒಂಜಿ ವೇದಿಕೆಡ್ ತೋಚ್ಪಾವನ ಒಂಜಿ ಚಾನ್ಸ್ ಈ ನೆತ್ತ ಮುಖಾಂತರ ತಿಕಂಡು ಆಸೆಯ ಭಾವ ಅದೇ ಆಸೆಯ ಭಾವ ಒಲವಿನ ಜೀವ ಒಂದಾಗಿ ಬಂದಿದೆ ಎನ್ನಲು ಸ್ವರ ಇಜ್ಜಿ. ಅವು ಹೊಸ ಬಗೆ ಗೊಂಗಿನ ನಿಶೆ ತಾನೇರಿದಂತಿದೆ ಆಸೆಯ ಬಾ ಬಾರಿ ಶೋಕದ ಪದ್ಯ ಒಲವಿನ ಹುಡುಗರ ಐನು ಬಲೆ ಚಾಪರ್ಕೊಡು ಯಾಪ ಐನು ಪಾಡ್ದಿತ್ತೆ. ಅದ್ಭುತ ಲಾಯ್ಕ್ ಬತ್ತನು ಪೊರ್ಲು ಬತ್ತನು ಮುರಾಣಿ ಹಿಡ್ದು ಏತೋ ಎಂಕಲ್ ಪಣ್ಣೆನ್ ದೇತೊಂದು ಭಾರಿ ಶೋಕ್ ಮಲ್ದಾರ. All the best ಹರೀಶಣ್ಣ, all the best. ಸೊಲ್ಮೇಲೆ ಮಾಸ್ಟ್ರ ಇರ್ನ ಮೋಕ್ಯದ ಅಭಿಪ್ರಾಯಗೂ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇರು ಪದ್ಯ ಪನಗ ಪೋಯಿ ಸರ್ತಿ ಹರೀಶಣ್ಣೆ ಇರ್ನ ಪದ್ಯನು ಇರ್ನ ಲಕಾನೆ ಪಂತಿನ ನೆನಪಾവുಂದನೆ ಈಗಲೇ ಭಾರಿ ಸಂತೋಷ. ಸಂಗೀತದ ಆ ಒಂಜಿ ಮಾಂತ್ರಿಕತರ ವೇದಿಕೆದ ಬಿತ್ತದು ತೋಜದ ಬತ್ತನಂದು ಪನೊಂದಿತ್ತೆ ಅಭಿಪ್ರಾಯ ಪನ್ರವಿಲೇರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಲ್ಬೈಲ್. ಸೊಲ್ಮೇಲು ಸಾಕ್ಷಿ ಕಲಾವಿದರಿಗೆ ಮಾತಾಡಗ್ಲ ಸ್ಕ್ರಿಪ್ಟ್ ಏರ್ ಮಲ್ತೀನಿ, ಸ್ಕ್ರಿಪ್ಟ್ ಏರ್ ಮಲ್ತೀನಿ ಫುರ್ ಟೋಟಲ್ ಪೂರೆಲ್ಲ ಸೇರಿದ ಮಲ್ತಾರೆ. ಓಕೆ, ಒಂಜಿ ಹೊಸ ಯೋಚನೆ ಮಲ್ತಾರೆ. ಪಂಡ ಒಂಜಿ ಬೇತೆ ರೀತಿದ ಪಂಡ ಪೂರ ಬಡತನದ ಅವು ಒಂದು ಪೂರ ತೂಯ ಮಸ್ತ್ ಒಂಜಿ ಶ್ರೀಮಂತಿಕೆದ ಉಲೈಡ್ ಒಂಜಿ ಸ್ಕ್ರಿಪ್ಟ್ ಕಾಣ್ತಾರೆ. ಆರು ಫಿಮ್ ಲೇಡಿ ಏರ್ ಮಲ್ತೀನಿ, ಅಕ್ಕೆ ಏರ್ ಮಲ್ತೀನಿ ಚಂದ್ರಶೇಖರ್ ಬಂಟ್ವಾಳ್. ಓಕೆ, ಇರ್ನ ಆ್ಯಕ್ಟಿಂಗ್ ಅಡ್ಡ ಐತಂಡು ಸಂಭ್ರಮ ಎಂಜನೆ ಅನುಭವಿಸಿದ ಮಲ್ತಾರ ಇಲ್ಲದ ತೋಜಿದ್ದು ಬರೋಂದಿತ್ತನ ಆ್ಯಕ್ಟಿಂಗ್ ಕಡೆ ಜ್ಞಾನೇಶ್ಲ ಮಲ್ತಾರ. ಮೂಜಿ ಜನ ನಿಕುಲು ಸೆಟ್ದ ಪ್ಲೇಯರ್ಸ್, ಮೂಜಿ ಜನ ಆರ್ಕೆಸ್ಟ್ರಾದ ಪ್ಲೇಯರ್ಸ್ ಅವು ಮಸ್ತ್ ನೈಜತೆ ಇತ್ತು ನೈಟ್ ಎಡ್ಡೆ ಮಲ್ತಾರ. ಡೈಲಾಗ್ ಒಂಜಿ ಚೂರು ಕುಡಲ ನೈಜತೆ ಪರೋಡಿತ್ತುಂಡು ಹರಿಜಣ್ಣನ ಡೈಲಾಗ್ ಅವೇನು ಆತ ಹೈ ನೆಟ್ ಕೊರ್ಪಿನ ಹಿಡ್ದು ಇಂದೇಟು ಒಂಜಿ ಲೆವೆಲ್ಡ್ ಕೊರ್ತನಂದ ನಾವು ನಲ್ಲ ನೆಟ್ ಒಂದು ಅದ್ಭುತ ಇತ್ತಂಡು ಕುಡಲ ಆ ಟೋನ್ ಬುಡ್ದು ನಾರ್ಮಲ್ ನೆಟ್ ಕೊರ್ತಿಂತ ಕುಡಲ ಅಂತ ಎಡ್ಡೆ ಅಂತ ಎನ್ನ ಅನಿಸಿಕೆ. ಅಲ್ಲ ಅನಿಸಿಕೆ ಎಂಕಲ್ ಅವೇನು ಪಂಡ ಹರಿಶರೆ ಅವು ನೈಜತೆ ಬೈದನ ಕುಡಲ ಎಂಕಲ್ನ ಹೃದಯಗ ನಾಟುದು ಯಾಪಲ ನಮ್ಮ ನಮ್ಮ ನಿಜ ಜೀವನಡು ದಾದ ಪಾತಿರುವ ಎಂಕಲ್ ಅವೇನು ನಮ್ಮ ಇತ್ತೆ ಕಾಪನು ಇತ್ತದ ನನ್ನ ಜನ್ರೇಷನ್ಗೆ ನಮ್ಮ ನಾಟಕೀಯದ ಅಂಚಿ ಪೋವಂದೆ ನಮ್ಮ ನೈಜ ಅಭಿನಯಡು ಜನಕ್ಲೆಗ್ ಮುಟ್ಟಲೇಕ ಅವೇ ಡೈಲಾಗ್ ನೀರು ಬೇತೆ ಟೈಪಡು ಒರಿಜಿನಲ್ ನೆಟ್ಟು ಪಂತು ಅವು ಭಾರಿ ನಾಟುದು ನಾಟುದು. ನೆಕ್ಸ್ಟ್ ಟೈಮ್ ಅಕಲ್ ಅಕಲ್ನೆಟ್ಟು ಬತ್ತಿಜವು ಏರ್ನ ಬೇತೆ ರಡ್ಡ್ ಆರ್ಕೆಸ್ಟ್ರಾ ಅಡಿತೀರ ಅಕಲ್ನೆಟ್ಟು ಬತ್ತಿಜಿ ಒಂಚೂರು ಜ್ಞಾನೇಶ್ ನೆಟ್ಟು ಅಂತೆ ಅಂತೆ ಬತ್ತುಂಡು ಅಂತ ಅವಾಯ್ಡ್ ಮಲ್ಪಲೆ ಜ್ಞಾನೇಶ್ ಅವಾಯ್ಡ್ ಮಲ್ಪಲೆ ದಾಯಪಂಡ ನಿಕಲ್ಡ ಎಡ್ಡೆ ವಾಯ್ಸ್ ಉಂಡು ಕೆಪಾಸಿಟಿ ಉಂಡು ಖಾಲಿ ಮಾಡ್ಯುಲೇಷನ್ ಮಾತ್ರ ಒಂಚೂರು ನಮ್ಮ ದುಮ್ಮ ದುಂಬರೋಡು ಚಂದ್ರಸ್ ನೆಟ್ ದಾಲ ಬೈಜ್ ಎಂಜಿನ ಅರ್ನೆಟ್ ನ್ಯಾಚುರಲ್ ಇತ್ತು ಎತ್ತು ಬೋರ್ಡ್ ಆತೆ ಓವರ್ ಆಲ್ ಆತೆ ಜಾವ್. ಓಕೆ ಚಂದ್ರಸ್ ಅತ್ತೆ ಇರು ಬಂಟ್ವಾಳ ಚಂದ್ರಶೇಖರ್. Okay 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 ಎಡ್ಡೆ ಯೋಚನೆ ಎಡ್ಡೆ ಒಂಜಿ ಹೊಸ ರೀತಿ ಕೊರಿಯರ್ ಅಭಿನಂದನೆ ಗುರುಲಕ್ಷ. ವಿಜಯಣ್ಣ ಮಾಸ್ಟ್ರೆ ಚಂದ್ರಶೇಖರದ ಒಂಜಿ ಒಂಜಿ ನಮ್ಮೊಂಜಿ ತರಬೇತಿ ಕಾರ್ಯಕ್ರಮ ಮಲ್ಪಲ್ಲಿ ಪೊಣ್ಣುಲೆಗ್ ಮೇಕಪ್ ಮಲ್ಪುನು ಎಂಚ ಬಂದು ಅದೇ ಬಹುಶಃ ಪೊಣ್ಣುಲೆಗ್ಲ ಮೇಕಪ್ ಮಲ್ಪರ ಸಾಧ್ಯ ಒಂದು ಅಂಚಿನ ಒಂಜಿ ಮೇಕಪ್ನ ಮಲ್ತದೇರು ಬಹುಶಃ ತುಳು ರಂಗಭೂಮಿಡು Male female ಪಾತ್ರ ಮಲ್ಪುನಂತ ಪಿರವಡು ಮಸ್ತ್ ಪರಿಶ್ರಮ ಉಂಡು ಎಂಕ್ ತೋಜುಂಡು ದಾಯೆ ಅಂಚಿನ ಒಂಜಿ ಪಾತ್ರ ಗೊಗ್ಗೋಡು ಬಂದಾಂಡ ಅಕಲ್ ಮಸ್ತ್ ಬೆನ್ಪಾಟಿಕೆ ಮಲ್ಪೇರು ಎಂಕ್ ಪೊಯ್ಸತಿ ನವೀನನ್ನೇ ಪನೊಂದಿತ್ತೇನ ನೆನಪು ದಾದ ಪಂಡ ಒಂಜಿ ನೈಲ್ ಪಾಲಿಶ್ ಹಿಡಿದು ಬತ್ತಿನ ಪಂಡ ಸೂಕ್ಷ್ಮ ಆತು ಸೂಕ್ಷ್ಮ ಬಹುಶಃ ಆ ಪಾರ್ಟ್ ಮಲ್ಪುನಂಚಿನ ಸ್ತ್ರೀ ವೇಷ ಪಂಡ ನಿಜವಾಯಿನ ಫೀಮೇಲ್ ರೋಲ್ ದಕ್ಕಲ ಆತು ಇಂಪಾರ್ಟೆಂಟ್ ಕೊರ್ಪೆರ ಗೊತ್ತುಜಿ ಅಂಡ್ ಐತರದ ಜಾಸ್ತಿ important male female role ಕೊರ್ಪಿನಕ್ಲ ಮಲ್ತಿರ ಐಕ್ ಸಾಕ್ಷಿ ಮೇರಂದೆ. ಕರೆಕ್ಟ್. ಈ ಸರ್ತಿ ಗಣೇಶಿಗ್ಲ ಖುಷಿ ಆತು. ಅದೇ ಅಕ್ಕ ಎದುರು ಒಡ್ಡ ಪಾತ್ರ ಬಂಡಾರ ಮಾಸ್ಟರ್ ನನ್ನ ಕೆರಿಯರ್ ಇರು. ಎಸ್ ಎಂಚನ ನೆನಪಡು ಈತ ಮಾತ ತೆಲ್ಪುನಂಚಿನ ಅವಕಾಶ ಬಹುಶಃ ಕಲಾವಿದರು ಮಾತ್ರ ಸಾಧ್ಯ. Original lady character ಇರೋದಲ್ಲ ಅವ್ರು ಬೆಟರ್ ಮಲ್ತಂದಿಲ್ಲ ಮುರಾನ್ ಲಾಂಚಿನ ಇನ್ನಿ ಲಾಂಚಿನ ಇನ್ನು ಮದ್ಮೆದ ಸಂಭ್ರಮನು ಚಂದ್ರಶೇಖರ್ ಇರು ಒಲ್ಲ ಮದ್ಮೆದ ಅವಳು ತೂದು ಮಲ್ತಿಲಕನೆ ಬಾರಿ ವಿಜಯರ್ ಪನ್ಲೆಕನೆ ಬಾರಿ ನ್ಯಾಚುರಲ್ ಮಲ್ದಾರ ಬೊಕ ಮೇಕಪ್ ಲಂಚಿನ ಇದನ್ನ ಯಾಪಲ ಐನ್ ಪನ್ರೆ ಅಜ್ಜಿ ಒಂಜೇ ಲೆಕ್ಕ ಲಾಯ್ಕ್ ಆತನು ಬ ಗಣೇಶಕ್ಕೆ ಖುಷಿ ಆತು. ಎನಿವೆ ನೆತ್ತ ಮಾತ ಉದ್ದೇಶ ಒಂಜಿ ದಾದ ಪಂಡ ಮನಸ್ಸಿಗೆ ನಾಟು ನಂಚಿನ ಅಭಿನಯ ಮಲ್ಪನಗನೇ ಈತ ಮಾತ ಪಾತ್ರ ಬರ ಸಾಧ್ಯ ಪಂಡ ಅಂಚಿನ ಒಂಜಿ ನೈಜ ಅಭಿನಯನು ಒಟ್ಟಿಗೆ ನಮ್ಮ ಸಮಾಜಕ್ಕೆ ಸಂದೇಶನ ಕೊರ್ನಂಚಿನ ಸಾಕ್ಷಿ ಕಲಾವಿದರು ಬೆಳಪು ಮಕ್ಕಳಿಗೆ all the best ಪನಂದುಲ್ಯಾನ್. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರವನ್ನು ಕೊಡ್ತೇರು Citadel developers, Akshaya kitchen equipments, Nithya food products, ಅಂಚನೆ ಭಾರ್ಗವ್ enterprises Raymond shop. ಮಾತಾ ಪ್ರಾಯೋಜಕರ ನಕ್ಲೆಗ್ ಮೋಕ್ಯದ ಸೊಲ್ಮೆಲೆನು ಸಂದಾಯ ಮಲ್ತಂದುಲ್ಲ. ಇನ್ನಿತ ಕಾರ್ಯಕ್ರಮದ ತೀರ್ಪುನು ಕೊರನಂಚಿನ ರಡ್ ಜನ ತೀರ್ಪುಗಾರರ ನಕ್ಲೆಗ್ ಗೌರವದ ಸೊಲ್ಮೆಲು ಅಂಚನೆ ವೇದಿಕೆ ಬತ್ತದ ಕಲಾ ತಂಡದ ಕೆಲ ಪ್ರದರ್ಶನ ಕೊಡ್ತೇರು ಮಾತಾ ಕಲಾವಿದರಿಗೆ ಗೌರವದ ಸೊಲ್ಮೆಲೆನು ಸಂದಾಯ ಮಲ್ತಂದುಲ್ಲ. ಬಂದುಲೆ ಇನ್ನು ನಿಕ್ಲು ತೂಪರು ಕಾರ್ಯಕ್ರಮದ ಎದುರುಡು ಕಲಾವಿದರು ಉಲ್ಲೇರು, ಅಲ್ಪ ಕುಲ್ದಿನಂಚಿನ ತೀರ್ಪುಗಾರರ ನಕ್ಲು ಉಲ್ಲೇರು, ಎಂಕಲ್ ಮಾತ ಮೂಲು ತೋಜೊಂದುಲ್ಲ ಯಾನು ನಿಕ್ಲೆಗ್ ತೋಜೊಂದುಲ್ಲ. ಅಂಡ ಇನಿ ಕಾರ್ಯಕ್ರಮ ನಿಕ್ಕಲ್ನ ಎದುರುಡು ಈ ಟಿ ವಿ ಮಾಧ್ಯಮದ ಮುಖಾಂತರ ಮೂಡುದು ಬರೋದು ಬಣ್ಣ ಅಂಡ ಮೂಲು ಒಂಜಾತ್ ಜನ ತಂತ್ರಜ್ಞತಕ್ಲು ಉಲ್ಲೇರು. ಆಕನ ಒರಿಯೋರಿನ ಪ್ರಯತ್ನ ಈ ಕಾರ್ಯಕ್ರಮ ನಿಕ್ಕಲ್ನ ಎದುರುಡು ತೋಜು ಬರ್ರ ಕಾರಣ ಪಣದು ಪಣದು ಈ ಕಾರ್ಯಕ್ರಮನ ಪೊರ್ಲುಡು ತುಯ್ಯರ ಮೂಲು ಕ್ಯಾಮರಾಮ್ಯಾನ್ ನಕ್ಕುಲೇರು ಒಂಜಿ ರಡ್ಡು ಮೂಜಿ ನಾ ಲೈನ್ ಸುಮಾರು ಉಂಡು ಲೆಕ್ಕ ಮಲ್ಪರ ಆತ್ತು ಜನ ಕ್ಯಾಮರಾದಕ್ಕಲು ಮಲ್ತೊಂದುಲ್ಲೇರು ನಮ್ಮ ಶೂಟಿಂಗ್ನ ಆ ಕ್ಯಾಮರಾ ತಂತ್ರಜ್ಞರ್ನಕ್ಲು ಉಲ್ಲೇರು ಅಂಚನೆ ಕೇಂದ್ರ ಬೋರ್ಡ್ ಇಪ್ಪಿನಂಚಿನ ಸೌಂಡ್ ಸಿಸ್ಟಮ್ ದಕ್ಲ ಮೂಲು ಉಲ್ಲೇರು ನೆಕ್ ಬೆರಿ ಸಹಾಯ ಕೊರ್ಪಿನಂಚಿನ ಮಾತ ಟೆಕ್ನಿಷಿಯನ್ಸ್ ನಕ್ಲು ಉಲ್ಲೇರು ಕಾರ್ಯಕ್ರಮನ ಪೊರ್ಲುಡು ಎಡಿಟ್ ಮಲ್ತದ ಫೈನಲ್ ರೂಪ ಕೊರ್ಪಿನಕ್ಲು ಉಲ್ಲೇರು ಅಂಚ ಸೇರ್ದಿನಂಚಿನ ಮೂಲು ಮಾತ ತಂತ್ರಜ್ಞರ್ನಕ್ಲಿಗೆ ನಿಖಲ ಪರವಾದ ಗೌರವದ ಸಲಾಂ ಸೊಲ್ಮೆಲೇನು ಯಾನು ಸಂದಾಯ ಮಂತಂದುಲೆ. Thank you so much. ಅಂಚ ಪನಂದು ಈ ಕಾರ್ಯಕ್ರಮನು ಮೂಕೆಡುತ್ತು ಒಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ಪ್ರೇಕ್ಷಕರು ಪಂಡ ನಿಕ್ಲೆಗ್ ಗೌರವದ ಸೊಲ್ಬೇಲನ್ನು ಸಂದಾಯ ಮಲ್ತಂದು ಇನ್ನಿತ ಸಂಚಿಕೆಯನ್ನು ಇಡೆಗೆ ಮುಗಿತೊಂದಿಲ್ಲ. ನನ್ನ ಬರ್ಪಿನಂಚಿನ ಸಂಚಿಕೆಡು ನನಾತ್ ಕಲಾವಿದರು ನನಾತ್ ಚಾತುರ್ಪು ಅಂಚನೆ ನನಾತ್ ಸಂದೇಶ ಒಂದೇನು ಮಾತ ನಮ ಕಾತೊಂದು ಪುಗ.